ಕುಪ್ಪೆ ಪದವು ಕಟ್ಟೆಮಾರು ಕಲ್ಲಾಡಿ ಹೈಸ್ಕೂಲ್ ಬಳಿ ದಾರ್ಕಾಸು ಅಮ್ಮ ನಿಲಯ ಮನೆಯ ಕೊರಗಜ್ಜ ದೈವಸ್ಥಾನದಲ್ಲಿ ನಿನ್ನೆ ಕೊರಗಜ್ಜ ದೈವದ ನೇಮೋತ್ಸವ ನಡೆಯಿತು. ಸಂಜೆ ನಡೆದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸುವ ಮೂಲಕ ಉದ್ಘಾಟನೆ ಮಾಡಲಾಯಿತು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಭ್ರಷ್ಟಾಚಾರ ಮತ್ತು ಅಪರಾಧ ತಡೆ ವಿಭಾಗದ ರಾಜ್ಯಾಧ್ಯಕ್ಷರಾದ ಪ್ರಶಾಂತ್ ರೈ ಮರುವಂಜ ವಹಿಸಿದರು. ಇನ್ನು ಸಭಾ ಕಾರ್ಯಕ್ರಮದಲ್ಲಿ ಸದಾಶಿವ ಕಾರಂತರು, ರಾಮಣ್ಣ ಕುಳ, ಚಿನ್ನಮ್ಮ ಉಜರಡ್ಕ, ಮಾಸ್ಟರ್ ಕಾರ್ತಿಕ್ ಕೆ ಅವರಿಗೆ ಸನ್ಮಾನ ಕಾರ್ಯಕ್ರಮ ನಡೆಯಿತು. ಬಳಿಕ ರಾತ್ರಿ ಅನ್ನದಾನ ನಡೆದು ಕೊರಗಜ್ಜ ನೇಮೋತ್ಸವದಲ್ಲಿ ಕೊರಗಜ್ಜ ದೈವದ ನರ್ತನ ಸೇವೆ, ಅಗಿಲು ಸೇವೆ ನಡೆಯಿತು. ಘನ ಅಧ್ಯಕ್ಷತೆಯನ್ನು ವಹಿಸಲಿಕ್ಕಿರುವ ಶ್ರೀತ ಗೌರವಾನ್ವಿತ ಶ್ರೀ ಪ್ರಶಾಂತ್ ರೈ ಮರುವಂಜ ಸರ್ ತಮ್ಮಣ್ಣ ಕುರ ಪ್ರೀತಿಯಿಂದ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಸೇವಾ ಮನೋಭಾವದ ಸಮಾಜಮುಖಿ ಚಿಂತಕ ಕೊಡುಗೆ ದಾನಿ ಈ ದಿನದ ನೇಮೋತ್ಸವದ ಸಾವಿರಾರು ಭಕ್ತರಿಗೆ ಗಣ್ಯಾತಿ ಗಣ್ಯರ ಸಮ್ಮುಖದಲ್ಲಿ ಭವ್ಯವಾಗಿರತಕ್ಕಂತಹ ವೇದಿಕೆಯಲ್ಲಿ ಅಭಿಮಾನದ ಸನ್ಮಾನ ಕಾರ್ಯಕ್ರಮವನ್ನು ನೆರವೇರಿಸ್ತಾ ಇದ್ದೇವೆ. ಸರಳ ಸಜ್ಜನಿಕೆಯ ಗುಣಸಂಪನ್ನ ಉಳ್ಳಂತಹ ವ್ಯಕ್ತಿ. ಈ ವ್ಯಕ್ತಿಗೆ ಪಂಚವರ್ಣದ ನಾಗ ಸನ್ನಿಧಾನದ ದೇವರುಗಳು ಸಕಲ ಐಶ್ವರ್ಯ ಭಾಗ್ಯವನ್ನ ಕರುಣಿಸಲಿದ್ದಾರೆ. ಹಿರಿಯ ನಾಟಿ ವೈದ್ಯರಾಗಿ ನೂರಾರು ಮಂದಿಯ ಆರೋಗ್ಯ ಸೇವೆಗೈದ ಸರಳ ಸಜ್ಜನಿಕೆಯ ಮಾತೃ ಸ್ವರೂಪಿ ಗುಣಸಂಪನ್ನ ಹಲವು ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಗೌರವ ಪುರಸ್ಕಾರಗಳನ್ನು ಸ್ವೀಕರಿಸುತ್ತಾರೆ. ಮನೆಯವರ ಮತ್ತು ಮನದಲ್ಲಿ ಮನಮಾತಾಗಿದ್ದಾರೆ. ಈ ಚಿಕ್ಕ ಪೋರ ಹುಡುಗನಿಗೆ ಎಲ್ಲ ಸಂಘ ಸಂಸ್ಥೆಗಳು ಗುರುತಿಸುತ್ತಾರೆ. ಅದೇ ರೀತಿ ಈ ಹುಡುಗನ ಖ್ಯಾತಿಯ ರಾಜ್ಯ ಹಾಗೂ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ತನ್ನ ಕೀರ್ತಿ ಪತಾಕೆಯನ್ನ ಉತ್ತುಂಗಕ್ಕೇರಿಸಿದ ತನ್ನ ಹೆಮ್ಮೆ ಇವನಿಗೆ. ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸಾನ್ನಿಧ್ಯಡು ಈ ಮಣ್ಣು ಒರೆಲತ್ತದ ಕಮ್ಮಿ ಲತ್ತದ ಒರೆಲತ್ತದ ಜಾಸ್ತಿ ಲತ್ತದ ಸರ್ವೇಲಿಗೆ ಮುಡಿಪುಣ ಮಲ್ಲಿಗೆ ಸುಮಾರು ಜ್ಞಾನ ಮೆರಪೆ ಉಳ್ಳೆ ಪಂಪಂಚಿನ ಭಾಷಣ ಗೊರ್ಪೆ ಸಾಯದ ಗಂಧ ಧೈರ್ಯದ ಗೊರ್ಪೆ ಮಣ್ಣಿನ ಬೆಳಗವೆ ಮಾಯೆಯಾನ ಮೆರಪೆ ಕುಟುಂಬನು ರಕ್ಷಣೆ ಮಲ್ಪುವೆ ಭಕ್ತನ ಭಕ್ತರನ್ನು ಪರಿಪಾಲನೆ ಮಲ್ಪುವೆ ಕೊರ್ನಂಚಿನ ಗಂಧನೆ ಮರ್ದಾದ ಫಲಿತಾಂಶನು ಒದಗಾದ ಗೊರ್ಪೆ ನಿಮ್ಮನ್ನ ಕ್ಷೇತ್ರ ಪಂಪ ಅದು ಗೊರ್ದು ಸರ್ವರೆಲ್ಲ ರಕ್ಷಣೆ ಮಾಡ್ತಂದು ಬತ್ತೆ ಪಂಪ ಅದು ಗೊರ್ಪೆ ಪಂಪ ಅದು ಗೊರ್ಪೆ ಪಂಪ ಅದು ಗೊರ್ಪೆ ಪಂಪ ಅದು ಗೊರ್ಪೆ. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡ್ ದೈವ ಕೊರಗಜ್ಜನ ಸನ್ನಿಧಾನಡು ಧಾರ್ಮಿಕ ವಿಧಿವಿಧಾನ ಅಂಚನೆ ದೈವದ ಒಂಜಿ ನರ್ತನ ಸೇವೆ ಮತ್ತೊಂದು ಅನುಗ್ರಹದ ಆ ಪ್ರಸಾದನ ದೆತ್ತೊಂದಂಚಿನ ಒಂಜಿ ಭಾಗ್ಯ ಆ ಸಂದರ್ಭಡು ಒಂಜಿ ಸಭಾ ಕಾರ್ಯಕ್ರಮನ ಮಲ್ತದ್ದು ಒಂಜಿ ಮಾನಾದಿಗೆ ಮಲ್ಪಡು ಪನ್ಪರಂಚಿನ ವಿಚಾರಣೆ ನಮ್ಮ ಜನಾರ್ದನ ಕೇಂಡೊಂಡಿ ಪ್ರಕಾರವಾದ ನಮಕ್ಕೆ ಪೂರ ಆ ಮಾನಾದಿಗೆ ಮನ್ನಗೊಂಚೂರು ನಮ್ಮ ಅಂತೆ ಪಿರಾಜಾರನಕುಲ್ದ ಬಂಡ ಎನ್ನ ಪ್ರಾಯ ನನಲ ಇಲ್ಲೇ ಪ್ರಾಯದ ಆಂಡಲ ಒಂಜಿ ದೇವಸ್ಥಾನದ ಅರ್ಚಕೆ ಅದು ಐನು ಯಾನು ಒತ್ತು ನೋಡಾದು ಬತ್ತಂಡು ಅಂಚನೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನಾ ಕಾರ್ಯಕ್ರಮ ಎಲ್ಲ ಮಲ್ಪಡು ಬಂದು ಕೆಣ್ಣಗ ಭಾರಿ ಸಂತೋಷ ಹೊಡೆದು ಆ ಕಾರ್ಯಕ್ರಮನ ಜರಗಾದು ಕೊರ್ರೆ ಇಂಕ್ ಅವಕಾಶ ಮಲ್ತು ಕೊರಿಯರು ಅಂಚನೆ ಈ ವೇದಿಕೆ ಎಡಿತಿನಂಚಿನ ಗಣ್ಯ ವ್ಯಕ್ತಿರೆಲ್ಲ ನಮ್ಮ ಒಂಜಿ ಅಕ್ಲೆಗಳ ಒಂಜಿ ಕೃತಜ್ಞತೆ ಅರ್ಪಣೆ ಮಲ್ತೊಂದು ಮೂಲು ಈ ಒಂಜಿ ಕಾರ್ಯಕ್ರಮ ಈ ದೇವರಿನ ಒಂಜಿ ಸನ್ನಿಧಿಡಿ ನಡಪನಂಚಿನ ನೇಮೋತ್ಸವ ಪಕ್ಕ ನನ್ನ ಕೆಲವು ಕಾರ್ಯಕ್ರಮ ಉಂಡು ಅಯ್ನ ಪೂರ ವೀಕ್ಷಣೆ ಮಲ್ಪೆರೆ ದೇವರ ಪ್ರಸಾದ ತೊಂಡ್ರೆ ದೇವರನ ಆಶೀರ್ವಾದ ಪಡೆಯರೆ ನಿಖಲು ಮಾತೆರ್ಲ ಬೈದಾರು ನಿಖಲೆ ಮಾತೆರೆಗಳ ಇಂಗಿಲ್ನ ಕುಪ್ಪೆಬೆದ ಗ್ರಾಮ ಪಂಚಾಯತಿದ ಈ ಕಿಲಂಜಾರು ಗ್ರಾಮದ ಕಲ್ಲಾಡಿಡು ಈ ಒಂಜಿ ಪ್ರದೇಶಡು ನಡಪನಂಚಿನ ಈ ಒಂಜಿ ಕೊರಗಜ್ಜನ ಈ ಕಾರ್ಯಕ್ರಮದ ಬಗ್ಗೆ ನಿಖಲೆ ಮಾತೆರೆಗಳ ಎಂಕುಲು ಅನಂತ ಎಂಗಿಲ್ನ ಒಂಜಿ ನಮಸ್ಕಾರವನ್ನು ಸಲ್ಲಿಸವನುವ ದಾಯಪಣ್ಣಗ ಈ ಒಂಜಿ ಪ್ರದೇಶಡು ಮೊರಣಿ ಒಂದೇ ಒಂದು ಜಾಗಡು ಜನಾರ್ದನಕಲ್ನ ಒಂಜಿ ಕಟೀಲ್ ಮೇಲದಕಲ್ ಆಟ ಕಾರ್ಯಕ್ರಮ ಇತ್ತುಂಡು ಐಟ್ಲ ಮಾತಾ ಎಂಕಲ್ನ ಜಾತಿ ಧರ್ಮ ಮದತದು
ಆ ಕಾರ್ಯಕ್ರಮಡ್ಲ ಈ ಕುಪ್ಪೆಬದ ಪಂಚಾಯತ್ ಪರಿಸರದ ಮಾತೆರ್ಲ ಬತ್ತದ ಕಾರ್ಯಕ್ರಮಡು ಭಾಗಿಯಾಗ್ತೀರಿ. ಅವೇ ಲೆಕ್ಕ ಒಂದೊಂಜಿ ನೇಮೋತ್ಸವದ ಕಾರ್ಯಕ್ರಮ ಕೂಡ ಮಾತೆರೆಗೆಲ್ಲ ಆಹ್ವಾನಿಸಿ ಮಲ್ತಾರೆ. ಅಕಲ್ನ ಆಹ್ವಾನ ಪ್ರಕಾರ ಇನ್ನು ಮಾತೆಲ್ಲ ಬೈದಿರಿ. ಅವೇ ಲೆಕ್ಕನೇ ಮೂಲ ನಡಪರಂಚಿನ ಮಾತೆ ಕಾರ್ಯಕ್ರಮ ನೇನು ಪೂರ ನೆತ್ತ ಪ್ರಯೋಜನ ನೆತ್ತ ಒಂಜಿ ಆರ್ನ ಉದ್ದೇಶ ಆರ ಕುಟುಂಬದ ಉದ್ದೇಶ ಇಂಜಿನುಂಡು ಅಯ್ಯನ ಖಂಡಿತವಾದಲ್ಲ ದೇವರ ಪೂರ್ತಿ ಮಲ್ತು ಕೊರಡ ಪಂಡದ್ದು ದೇವರಿಡ ಯಾನ್ ಪ್ರಾರ್ಥನೆ ಮಲ್ತನ್ವೆ. 10 ಜನಕ್ಕೂ ಎಡ್ಡೆ ರೀತಿದ ಬೇತೆ ಬೇತೆ ಕಷ್ಟ ಬೇತೆ ಬೇತೆದ ರೋಗಗಳು ಬತ್ತಂಡ ಅಯ್ನ ಸದಾ ಅಯ್ನ ದೂರ ಮಲ್ಪುನ ಎನ್ನ ಊರ್ತ ಕೈತಲ್ಪದ ಎಂಕ್ ಅಮ್ಮಗ ಸಮಾನ ಇಂಚಿನ ಒಂಜಿ ಅಪ್ಪೆಗೆ ಒಂಜಿ ಸನ್ಮಾನ ಮಲ್ತನ ವಿಶೇಷವಾಯಿನ ಎಂಕ್ ಬಾರಿ ಖುಷಿ ಆಂಡ್ ಆ ಬಾಲೆಗೆ ನಮ್ಮ ಈ ಸಂದರ್ಭದ ಪನ್ಯರ ದೇವರನ ಸಂಪೂರ್ಣ ಅನುಗ್ರಹಲುಂಡು. ಅವೇ ಪ್ರಕಾರ ನಮ್ಮ ಆ ಎದೆ ಮುಟ್ಟದು ಒಂಜಿ ನಿಮಿಷ ನಮ್ಮ ಕೈ ದೀತು ಆ ಬಾಲೆಗೆ ನನಾತ್ ಇಡೀ ಊರು ಲೋಕೊಡೆ ಎಡ್ಡೆ ಒಂಜಿ ಪುದರಬೋದು ಈ ಊರುಗಳ ಕೀರ್ತಿ ಕೊಂಡ್ರಾಡು ಆ ಬಾಲೆಲ ಒಂಜಿ ನೆಲೆ ಅವಡು ಪನ್ಪನ ಒಂಜಿ ಎಡ್ಡೆ ಪುದರ ಬರಡು ಪಂತ ಈ ಸಂದರ್ಭ ಆ ದೇವರೆಡ ನಟ್ಟೋನ್ವೆ.